ನಮ್ಮ ತುಳುವ ನೆಲತ ಒಂಜಿ ಬಂಗಾರ ಮನಸ್ಸದ ಬಂಗಾರದಲ್ ಕಂತೆನ ಪೊರ್ಲ ಕಂಟದ ಅಟ್ಟಿಲ್ ಅರಗಣದ ಒಂಜಿ ಸಂಸ್ಥೆನ ಕಟ್ಟಿನಾರು ಸೋನಾ ಕ್ಯಾಟರಿಂಗ್ ದ ಗೌರವಾನ್ವಿತ ಸೋನಾ ಗಣೇಶ್ ನಾಯಕ್ ಮೇರು ಬಾರಿ ಅದ್ಭುತವಾದ ತನ್ನ ರುಚಿಕರವಾಯಿನಂಚಿತ್ತನ ಅಟ್ಟಿಲ ಅರಗಣೆಡ್ ಖಾಲಿ ತುಳುನಾಡಡತ್ತು ಭಾರತ ದೇಶಡತ್ತು ವಿಶ್ವವಿಖ್ಯಾತಿ ಆತ ಆರು ಕೆನಡಾಡ್ ದುಬೈಡ್ ಆತ ಮಾತ್ರ ತಂದೆ ದೀಪಕ್ ರಣವೀರ್ ಸಿಂಹನ ಮದಿಮೆಡ್ ಆರು ಇಟಲಿಡ್ ಅಟ್ಟಿಲ ಅರಗಣೆ ಮಲ್ತನಂಚಿತ್ತಿನ ಚರಿತ್ರೆ ಬೇರ್ನ ಬೊಕ್ಕೋ ಸಾಧಾರಣ ಒಂಜಿ ಅಮೆರಿಕಡು 5 ಸರ್ತಿ ಅಟ್ಟಿಲ ಅರಗಣೆ ಮಲ್ತದೇರು ಇಂಚ ವಿಶ್ವದಾದ್ಯಂತ ತನ್ನ ಅಟ್ಟಿಲ ಅರಗಣದ ಚಾತುರ್ಪುನ ತೊಜ್ಪಾಯಿನಂಚಿತ್ತನ ಪುಣ್ಯಾತ್ಮೆ ಆರ್ನ ಬದುಕದ ಯಶೋಗಾಥೆ ಪಂಡ ಆರು ಪೋಯಿನಂಚಿತ್ತನ ಜೀವನದ ತಾದಿಡಿಪ್ಪುನಂಚಿತ್ತಿನ ಎಡ್ಡೆ ಹಾಳು ಕಷ್ಟ ನಷ್ಟ ಸುಖ ಸಂತೋಷು ಮುಂದಿನ ಪುರ ದಾಖಲೀಕರಣ ಮಲ್ಪುನಂಚಿತ್ತನ ಎಡ್ಡೆ ಕಜ್ಜ ಬೆನಂದುಳ್ಳೆರು ಮೇರ್ನ ಈ ಯಶೋಗಾಥೆದ ದಾಖಲೀಕರಣಗೆ ಯಾನ್ ಎಡ್ಡೆಪ್ಪುನ ಬೈಕುವೆ ನಿಕುಲು ಮಾತಿರ್ಲ ಗಣೇಶಣ್ಣನ ಕೈ ರುಚಿನ ನಿಕುಲು ಒಂಜತ್ತೊಂಜಿ ದಿನ ತಿನ್ನೋಡು ಎಂಕುಲು ಬೆಂಗಳೂರು ನಡತೆನಂಚಿತ್ತಿನ ಎಂಕುಲ ತುಳುವ ಐಸಿರಿ ಕಾರ್ಯಕ್ರಮಡು ಗಣೇಶ್ ನಾಯ್ಕರ್ನ ಅವಲ ಸೋನಾ ಗಣೇಶ್ ನಾಯ್ಕರ್ನ ಸೋನಾ ಕ್ಯಾಟರಿಂಗ್ ದ ಗಣೇಶ್ ನಾಯ್ಕರ್ನ ಕೈ ರುಚಿ ಎಂಕುಲು ಮಾತಿರ್ಲ ತಿಂತ ಅದ್ಭುತವಾಯಿನಂಚಿತ್ತಿನ ಕೈ ರುಚಿ ಅರೆಗಲ ಎಡ್ಡೆ ಅವಡು ಅನ್ನ ಸಂಸಾರಗಳ ಎಡ್ಡೆ ಅವಡು